ನಮಸ್ತೆ. ಬಲೆ ತುಳು ಕಲ್ಪುಗ ತುಳು ಭಾಷೆ ಕಲಿಯುವ ವಿಡಿಯೋ ಸೀರೀಸ್ಗೆ ನಿಮಗೆ ಸ್ವಾಗತ. ಭಾಗಗಳು ಕಾಲು ಮುಕ್ಕಾಲು ಅದನ್ನು ಹೇಗೆ ಹೇಳ್ಬೋದು ಅಂತ. ಈಗ 1/4 ಕ್ವಾರ್ಟರ್ ಕನ್ನಡದಲ್ಲಿ ಕಾಲು ಭಾಗ, ತುಳುವಲ್ಲಿ ಕಾಲು ಕಾಲು ಭಾಗ, ಕಾಲು ಕಾಲು ಭಾಗ. ಹಾಫ್ ಅರ್ಧ ಅರ್ಧ ಭಾಗ, ತುಳುವಲ್ಲಿ ಅರ್ಧ, ಸೇಮ್ ಅರ್ಧ ಅರ್ಧ ಭಾಗ. 3/4 ಅಂದ್ರೆ ಮುಕ್ಕಾಲು ಮುಕ್ಕಾಲು ಭಾಗ. ತುಳುವಲ್ಲಿ ಹೇಗೆ ಆಗುತ್ತೆ? ಸೇಮ್, ಇಲ್ಲಿ ಕಾಲು ಬದಲು ಮುಕ್ಕಾಲು, ಮುಕ್ಕಾಲು ಮುಕ್ಕಾಲು ದಕ್ಕುನ, ಒಂದು ಫುಲ್ಲು ಫುಲ್ ಪೂರ್ತಿ, ಫುಲ್ ಅಂದ್ರೆ ಪೂರ್ತಿ ಪೂರ. ಅಥವಾ ಒಂಜಿ, ಒಂಜಿ ಅಂದ್ರೆ ಫುಲ್, ಒಂದು ಒಂಜಿ. ಕಾಲು ಕಾಲು ಭಾಗ, ಅರ್ಧ ಭಾಗ, ಮುಕ್ಕಾಲು ಭಾಗ, ಪೂರ್ತಿ ಫುಲ್ ಒಂಜಿ. 1/4 ಕಾಲು ಕಾಲು, ಅರ್ಧ, ಮುಕ್ಕಾಲು, ಪೂರ್ತಿ. ಕ್ರಮವಾಚಕಗಳು ಸೀಕ್ವೆನ್ಸ್. ಫಸ್ಟ್ ಫಸ್ಟ್ ಮೊದಲನೆಯ, ಕನ್ನಡದಲ್ಲಿ ಮೊದಲನೆಯ. ತುಳುಟು ಮೊದಲನೆಯ ಅಥವಾ ಒಂಜನೆ, ಒಂದನೇ ಅಂತ ಹೇಳೋದಲ್ಲ ಕನ್ನಡದಲ್ಲಿ. ಕನ್ನಡದಲ್ಲಿ ಒಂದನೇ, ತುಳುವಲ್ಲಿ ಒಂದು, ಒಂಜಿ, ಒಂಜನೆ.